ಓಲು ಎಂಚಿನ ಕಬಡ್ಡಿ ಕಬಡ್ಡಿ ಗೊಬ್ಬರು ಕಬಡ್ಡಿ ಗೊಬ್ಬು ಗೊಬ್ಬು ಕುತ್ತವಂಟ ಮಗರು ಮಕ್ಕ ಕೈ ಕಾಲು ಸೈಯೋಡು ಆರು ಸೈಯೋಡು ಬಂದಿಲ್ಲ ಆಂಟಿ ಎಂಕ್ಲು ಸೈ ಪೂಜಾ. ಹಲೋ ಹಾಯ್ ಎಂಚುಲ್ಲಾರು ಮಾತಾ ನಮ್ಮ ಇನ್ನಿ ದಾದ ವೀಡಿಯೋ ಮಂತೊಂದುಲ್ಲ ಪಂಡ ಎಂಕ್ಲ ಊರ್ದ ಜವನಿಯರ್ನ ಕಬಡ್ಡಿ ಅವೊಂದುಂಡು ಅಂಚ ನೆಕ್ಲೆಗ್ಲ ತುಜಿಪಾಗ ಕಬಡ್ಡಿ ಎಂಚ ಗೊಬ್ಬರು ಮುಲ್ಪ ಜವನಿಯರು ಪೂರ ಪಂದು ಅವೆಕ್ ದುಂಬು ದಾದ ಪಂಡ ಎಂಗ್ಲ ವೀಡಿಯೋಗು ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮರಪೋಚಿ ಯಾರು ಸಬ್ಸ್ಕ್ರೈಬ್ ಮಂದು ಜಾರ ಹಾಕ್ಲೆ ಎಂಕ್ಲ ವೀಡಿಯೋಗು ಸಬ್ಸ್ಕ್ರೈಬ್ ಮನ್ಪುಲೆ ನೆನಪುಡು ಅಂಚನೆ ಒಂಜಿ ಲೈಕ್ ಕೊರಿಯರ್ಲ ಮರಪೋಚಿ ಬೊಕ್ಕ ಎಂಗ್ಲ ಚಾನೆಲ್ ಮಸ್ತ್ ಸಪೋರ್ಟ್ ಮನ್ಪುಲೆ ಸಪೋರ್ಟ್ ಕೊರೊಂದಿಪ್ಪುಲೆ ನಿಕ್ಲು ಸಪೋರ್ಟ್ ಮಂತರ ಮಾತ್ರ ಎಂಕ್ಲ ವ್ಯೂಸ್ ಎಲ್ಲ ಜಾಸ್ತಿ ಅವನು ಹೋಗ್ಕೊಂಡು ಅಂಚನೆ ಓಕೆ ತೂಕ ನಮ್ಮ ಫಸ್ಟ್ ಕಬಡ್ಡಿ ತೂತ್ಪಾಗ ಕಬಡ್ಡಿ ಎಂಚ ಗೊಬ್ಬರು ಪಂದು ಬಿಳಿ ಬಿಳಿ ಕಬಡ್ಡಿಯ ಬಗ್ಗೆ ಜ್ಞಾನಿಸಿಕೆ ಕಬಡ್ಡಿ ಪಂಡ ಒಂದು ಎಡ್ಡೆ ಗೊಬ್ಬು ಕಬಡ್ಡಿ ನಮ್ಮ ದೇಶದ ಕ್ರೀಡೆ ಕಬಡ್ಡಿ ಪಂಡ ನಮ್ಮ ದೇಶದ ಕ್ರೀಡೆ ಕಬಡ್ಡಿಯ ಮುಖಾಂತರ ನಮ್ಮ ದೇಶಕ್ಕೆ ಎಡ್ಡೆ ರೀತಿಯ ಒಂದು ಸಂಸ್ಕಾರ ಉಂಟು ಕಬಡ್ಡಿಯ ಮುಖಾಂತರ ನಮ್ಮ ದೇಶ ಸಂಘಟನೆ ಎಲ್ಲ ಎಡ್ಡೆ ರೀತಿ ನಡ್ತೊಂದುಂಟು ಕಬಡ್ಡಿ ಗೊಬ್ಬುನ ಮುಖಾಂತರ ಕುದ್ರೆಬೆಟ್ಟು ಪರಿಸರ ಸಂಘಟನೆಗೆ ಆಯ್ನಾತಿ ಹೆಚ್ಚು ಒತ್ತು ಕೊರ್ದು ಕಬಡ್ಡಿದ ಮುಖಾಂತರ ಕುದ್ರೆಬೆಟ್ಟು ಶಾಲೆ ಕಬಡ್ಡಿ ಮನ್ಪುನ ಮುಖಾಂತರ ಇಡೀ ಸಂಘಟನೆಗೆ ಒತ್ತು ಕೊರ್ದು ಮುಲ್ಪ ಕುದ್ರೆಬೆಟ್ಟು ಶಾಲೆ ಶಾಖೆ ಮಲ್ಪನ ಮುಖೇನ ಐತ ಸಂಘಟನೆದ ಮುಖಾಂತರ ನಮ್ಮ ಕುದ್ರೆಬೆಟ್ಟು ತೂಪುನಂಚಿನ ಮಣಿಕಂಠ ಭಜನಾ ಮಂದಿರ ಇಪ್ಪು ಅದನ್ನ ಕಲ್ಲೊಟ್ಟಿ ದೇವಸ್ಥಾನ ಇಪ್ಪು ಇಂದು ಈ ಮುಲ್ಪ ಕಬಡ್ಡಿದ ಒಂದು ಗೊಬ್ಬನ ಮುಖಾಂತರ ಸಂಘಟಿತರಾದ ಮಾತೆರಲ ಊರದಾಗಲೇ ಒಟ್ಟು ಸೇರಿಸೋದು ಮಣಿಕಂಠದ ಯುವಶಕ್ತಿದ ಮುಖೇನ ಐದು ಮುಖ ಜನಶಕ್ತಿ ಸೇವಾ ಟ್ರಸ್ಟ್ ಅದು ಮಣಿಕಂಠ ಮಾತೃಶಕ್ತಿ ಅದು ಏನೇ ಮಣಿಕಂಠ ಭಜನಾ ಮಂದಿರ ಊರಿಗೂ ಅತ್ತನ ನಮ್ಮ ಆಸುಪಾಸಿಗೂ ಪ್ರತಿಯೊಂದು ಜನಗಳಿಗೆಲ್ಲ ಕೆಲಸ ಕಾರ್ಯಪ್ಪು ಶ್ರಮದಾನ ಇಪ್ಪು ಅತ್ತನ ಬೆಂದದ ದಂಡಲ ಒಂಜಿ ಕಷ್ಟದ ಕೊಟ್ಟು ಒಂಜಿ ಸಹಕಾರ ಒಂದು ಮಾತ್ರ ನಮ್ಮ ಸಂಘಟನೆ ತೊಂದರೆ ಬಂದಲ್ಲ
ಅಲ್ಪ ನೀರಲ್ಲಿ ಉಂಟಿಗೆ ಕಟ್ಕೊಂಡಂತಾರ ದಾನನಾ ರೇಟ್ ನಮ್ಮಲ್ಲ ಸಾರಿ ಬಟ್ಟ ಉಂಟು ಸಾರಿ ಹೋಗಿ ಓ ನವೀನ ಹಬ್ಬ ಇಟ್ಟು ಕೊಡ್ತೀನಿ ಇದಕ್ಕೆ ರೀಮಣದ ಗೊತ್ತಾಗಲಿ ಹೇಳಲಿ ಹಂಗನ ಆಡಿದ್ಯಾ ಹಂಗನ ಆಡಿದ್ಯಾ ಹಂಗನ ಆಡಿದ ಟೀಚರ್ One point. ಅನಿಸಿಕೆ ನೋಡಿಗೆ ಕಬಡ್ಡಿದ ಬಗ್ಗೆ ಅನಿಸಿಕೆ ದಾದ ಬಂತು ಮುಡಿ ಚೊರನೇ ಅಲ್ಲೇ ಒಪ್ಪುದು ಭಯಂಕರ ಟೈರ್ಡ್ ಆತನ ಕಾಯ್ತ ಕಾರದ ಸೋಲಿ ಹೋಗಿ ಉಬ್ಬರ ಬಾರಿ ಖುಷಿ ಆತ ಒಂಜಿ ಅನಿಸಿಕೆ ಬನ್ ಆಂಟಿ ಜನ ನವಮ್ ಒಂಜಿ ಕಬಡ್ಡಿದ ಬಗ್ಗೆ ಅನಿಸಿಕೆ ಅಲ್ಲೇ ಅವು ಯೂಟ್ಯೂಬ್ ಬಲ್ಲೆ ಅಲ್ಲೇ ಬಲ್ಲೆ ಕಾಯ ಮಲ್ಲೆ ಕಬಡ್ಡಿದ ಬಗ್ಗೆ ಅನಿಸಿಕೆ ಬಲ್ಲೆ ಎನ್ನ ಅನಿಸಿಕೆ ತಾಳೆ ಆಯ್ತಾ
ಇದನ್ನ ಪಲ್ಲೆ ಮಾರೆ ಒಂಜಿ ಬಲ್ಲೆ ಓಲು ಹೆಚ್ಚಿನ ಕಬಡ್ಡಿ ಗೊಬ್ಬುಡು ಕಬಡ್ಡಿ ಗೊಬ್ಬು ಕುತ್ತವಂಟ ಮಗಳು ಕೈ ಸೈಯೋಡು ಆರು ಸೈಯೋಡು ಬನ್ನೊಂದುಲ್ಲೇರು ಆಂಟಿ ಎಂಕ್ಲು ಸೈ ಪೂಜ ಇರ್ವನ್ ಬರ ಒಂಜಿ ಲಡ್ಡು ಬಾದರೆ ಅವು ಪಾಡ್ನಾನೆ ಇದೊಂದು ಕಬಡ್ಡಿದ ಬಗ್ಗೆ ಪನ್ನು ಲಡ್ಡು ಬಾತೆರ ಆರು ಬಂದು ಜೇರ್ಗಿ ಬನ್ನ ಕಬಡ್ಡಿದ ಬಗ್ಗೆ ಅನಿಸಿಕೆ ಪಂಡ ಅಂಬಿ ಬೆಚ್ಚನೆತ್ತಿರದ ಕ್ಯಾಪ್ಟನ್ ಬೆಚ್ಚನೆತ್ತೇರು ತಂಡದ ಕ್ಯಾಪ್ಟನ್ ಬೇದಾದ ಪಂಡ ಬೆಚ್ಚನೆತ್ತೇರು ಪಂಡು ಒಂಜಿ ಮ್ಯಾಚ್ ಬೆಚ್ಚಡಿ ವಿನ್ನರ್ ಬೊಕ್ಕದ ಮ್ಯಾಚ್ ಮಾತ ಬೆಚ್ಚಡಿ ಹೋಯ್ನಿ ಚೌಲೆ ಈಗಿನ ಕುದುರೆಬೆಟ್ಟದ ಯುವಕರು ಕಬಡ್ಡಿ ಮ್ಯಾಚಿಗೆ ಎತ್ತಿದ್ದೇವೆ ಮಾರಿ ಸಮಯದ ಬೊಕ್ಕ ಓಲೋಳಿದ್ರ ಬೆಂಕಿನ ಜವನಿಯರು ಕೂಡ ಇತ್ತ ಒಟ್ಟಾಗ್ತೀರಿ ಅಂಚ ಕುದುರೆಬೆಟ್ಟು ಒಂದು ಮ್ಯಾಚ್ ಗೀತ ನಮ್ಮನೆ ಜವನಿಯರ್ನ ಗಮ್ಮತ್ತದು ಅಂಚ ನಮ್ಮ ತಾರಣ ಬಗ್ಗೆ ಪ್ರಶಾಂತ್ ಇಲ್ಲಿ ತಿರ್ಕಲ್ಲ ಕೆಮ್ಮನ ಪಾಡು ತೋಜಲ ಪೂರ ಜವನಿಯರು ಉಳ್ಳೇರು ಒಬ್ಬ ಲಾಸ್ಟ್ ಫೈನಲ್ ಮ್ಯಾಚ್ ಫೈನಲ್ ಗೋಲ್ಪೋಡಿ ಗುಡ್ಸ್ಬೇಕ ಓಡಿಸಿ ಶೂಟರ್ಸ್ ಬೈದಿಲ್ಲ ಅಂಚ ಮೂಲು ಸುಮಾರು ಜನ ಜವನಿಯರಿಲ್ಲರು ಸಂಘದ ಯುವಕರು ಮೊನ್ನ ಸಾರ್ ಒಂದು ವಿಡಿಯೋ ನಿತ್ಯ ಮಾಡಿ ಇನ್ನೊಂದು ಕಬಡ್ಡಿದ ಬಗ್ಗೆ ಅನಿಸಿಕೆ ಇರ್ನ ಅನಿಸಿಕೆ ಆಯ್ತಾ ಕಬಡ್ಡಿದ ಬಗ್ಗೆ ಇರ್ನ ಕಬಡ್ಡಿದ ಬಗ್ಗೆ ಅನಿಸಿಕೆ ಅಲ್ಲೇ ಆರ್ಬಣದಲ್ಲಿ ಮಸ್ತ್ ಖುಷಿಯಾಗಿದೆ ಗಣಸಣ್ಣ ಪುಣ್ಯ ಸಣ್ಣ ಏರ್ ಮಾರ ಡೋಂಗಿ ಇರ್ನ ಬೆಚ್ಚನೆತ್ತೇರ್ ನೆಂಕಲ್ ಬೆಚ್ಚ ಅಂತ ಚೂರು ಏಮತ ಕಬಡ್ಡಿದ ಬಗ್ಗೆ ಜೈದೇರ್ ಇದನ್ನ ಕೊಂಚ ಗೋಕರ್ಣ ನಿದ್ರೆ ಹತ್ತೀಜಿ ಅಣ್ಣ ಒಂಜಿ ಕಬಡ್ಡಿದ ಬಗ್ಗೆ ಅನಿಸಿಕೆ ಕಬಡ್ಡಿ ಬಾರಿ ಸೋಕಾತನು ಏನೊಂದು ಕಾರದ ಚೆಪ್ಪೆ ಹೋತನು ಏಕಡೆ ಒಂಜಿ ಆಯ್ತಾನ ಒಂಡರಿಗೆ ಒಂಜಿ ಜಲಾಟ ಹಿಂಗ್ ಬಾರಿ ಎನರ್ಜಿ ಬತ್ತನುಂಡು ಜ್ಯೂಸ್ ಬಾರ್ದು ಹೆಂಗ್ ಬಾರಿ ಎನರ್ಜಿ ಬತ್ತನುಂಡು ಯೂಟ್ಯೂಬ್ ಮಾರ ಇರೊಂಜಿ ಕಬಡ್ಡಿದ ಬಗ್ಗೆ ಅನಿಸಿಕೆ ಬನ್ನೋಡು ಕಬಡ್ಡಿ ನಮ್ಮ ದೇಶದ ಆಟ ಅವು ನಮ್ಮ ಮಧ್ಯಾಹ್ನ ಇತ್ತು ಗಂಜಿ ಊಟ ಇನ್ನು ಕತ್ತಲೆಗೆ ಬಿಯರ್ ಕಬಾಬ್ ಮತ್ತೆ ಮಧ್ಯರಾತ್ರಿಗೆ ಅಲ್ಲಿ ಕೋಲ್ ಉಂಟು ಅಲ್ಲಿಗೆ ಹೋಗ್ಲಿಕ್ಕೆ ಮೊದಲು ಹೋಗಿ ನಿನ್ನ ಅಮ್ಮೆರನ್ನು ಕರಿ ಹೋಗೋ ಓಕೆ ಕೆಲವಂತ ಜಾಗ ಓ ಪಾನೋಡು ಇರೊಂಜಿ ಕ್ಯಾ ಇಕ್ಕೋಣತೆ ಪಾನೋಡು ಎಂಗ್ಲೈನ್ ಮ್ಯಾಚ್ ಊಟ ಮ್ಯಾಚ್ ಅಂಚ ಒಂದು ಗೊಬ್ಬರ ಬಂದ ಮಾತ್ರ ಈಗ ಜೋಕು ಡ್ಯಾನ್ಸ್ ಬಂದಿಲ್ಲ ಡ್ಯಾನ್ಸ್ ಇದು ನಮ್ಮ ಊರ್ದ ಜೋಕುಲ ಡ್ಯಾನ್ಸ್ ಆಯ್ತಾನ ಅರ್ನಾಳ್ ಬಲ ಬೊಕ್ಕೆನ್ನಲ್ಲ ಹಿನ್ನಲ್ಲ ಬೈಕ್ Hello.
ಪ್ರಸಿದ್ಧಿ ಗೆದ್ದಿತ್ತು. ಬಂಟ್ವಾಳದ ಆಟಗಾರ ಸುಶಾಂತ್. ಬಂಟ್ವಾಳದ ಆಟಗಾರ ಐಕಾನ್ ಪ್ಲೇಯರ್ ಹೊಡಿತೇರು ಇಂಜೂರಿ ಒಲಿಕಿನ ಆಟ ಅರೆ ರೇ ರೇ ಒಂದೇ ಸಮಬಲ ಫೈನಲ್ ಪಂದ್ಯಾಟ ರೋಚಕತೆ. kudrebettu ಬರ್ಲಿ ಮಾಮು ಐಕಾನ್ ಪ್ಲೇಯರ್ ಬಂಟ್ವಾಳ ಸುಶಾಂತ್ ಅಲ್ಲಿ ನಿರ್ಣಾಯಕರಾಗಿ ಕudrebettu ಆಯ್ತು ಆದ ಗೊಂಜಿ ಬಂತೆ ಅವಳು
ಟೈಮಿಂಗ್ಸ್ ಬಂದ್ರೆ Kusan jersey nomor 14 Irama ಒಂದು ನಿಮಿಷ ಆಟ ಕೊನೆಯ ಒಂದು ನಿಮಿಷ ರೋಚಕತೆಯಲ್ಲಿ ಕೊನೆಯ ಒಂದು ನಿಮಿಷ ಮದ್ರಾಜ ಮದ್ರಾಜ ಸಾಧಿಮಾರ Pulpuri bos, patnaku. Nih ya.